ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಪೆಪ್ಪರ್ ಚಿಕನ್ ಡ್ರೈ ಅವೇ ನಿಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ನೆಸಲ್ ತಪ್ಪು ರೆಡ್ ದಂಟು, ಕಾಯಿ ಮುಂಚಿ ರೆಡ್, ಬೆಳ್ಳುಳ್ಳಿ ಸಣ್ಣ 3 ದಿನ, ನೀರುಳ್ಳಿ ಒಂಜಿ ಸಣ್ಣ 3 ದಿನ, ಟೊಮೆಟೊ ಒಂಜಿ, ಲಿಂಬೆಪುಳಿ ಅರ್ಧ, ಮಂಜಲ್ದ ಪೊಡಿ ಅರ್ಧ ಚಮಚ, ಎಡ್ಡೆ ಮುಂಚಿದ ಪೊಡಿ 3 ಟೇಬಲ್ ಸ್ಪೂನ್, ಕೊತ್ತಂಬರಿ ಸೊಪ್ಪು ಸಣ್ಣ 3 ದಿನ. ಒಂಜಿ ಬನಲೆಗೊಂತೆ ಎಣ್ಣೆನು ಪಾಡೊಂದುಲ್ಲ. ಎಣ್ಣೆ ಬೆಚ್ಚಾಯಿನ ಬಕೈಕ್ ನೆಸಲ್ ತಪ್ಪು, ಬೆಳ್ಳುಳ್ಳಿ ಅಂಚನೆ ಕಾಯಿ ಮುಂಚಿ, ನೀರುಳ್ಳಿ ಯಾನ್ ಮೂಲು ಮಲ್ಲ ಒಂಜಿ ನೀರುಳ್ಳಿನ ದೆತೊಂದೆ, ಟೊಮೆಟೊ ಒಂಜಿ ನೇನು ಮಾತ ಒಂತೆ ಪೊರ್ತು ಫ್ರೈ ಮಂತೊನೋಡು. ಇನ್ನು ಮಾತ ಒಂತೆ ಸಾಫ್ಟ್ ಆಯ್ನೇಟಂದೇನು ಫ್ರೈ ಮಂತೊಂದೆಪ್ಪೋಡು. ಟೊಮೆಟೊ ನೀರುಳ್ಳಿ ಕಾಯಿ ಮುಂಚಿ ಇನ್ನು ಮಾತ ಸಾಫ್ಟ್ ಆಯ್ನೇಟ ನೇನು ಫ್ರೈ ಮನ್ಪೋಡು. ಇತ್ತೆಂದು ಮಾತ ಸಾಫ್ಟ್ ಆವೊಂದು ಬೈದುಂಡು ನನ್ನ ಇತ್ತೆಂದೇಕ್ ಮಂಜಲ್ದ ಪೊಡಿ ಎಡ್ಡೆ ಮುಂಚಿದ ಪೊಡಿನ ಮಾತ ಪಾಡೋನುಗ. ಯಾನ್ ಮೂಲು ಮಂಜಲ್ದ ಪೊಡಿನ ಪಾಡೊಂದುಲ್ಲೆ ಅಂಚನೆ ಎಡ್ಡೆ ಮುಂಚಿದ ಪೊಡಿನ 3 ಟೇಬಲ್ ಸ್ಪೂನ್ ದಾತು ಪಾಡೊಂದುಲ್ಲೆ. ಎಡ್ಡೆ ಮುಂಚಿದ ಪೊಡಿನ ಒಂತೆ ಎಣ್ಣೆಡು ಫ್ರೈ ಮಂತೊನೋಡು. ಇತ್ತೆ ಎಡ್ಡೆ ಮುಂಚಿದ ಪೊಡಿನ ಫ್ರೈ ಮಂತ್ ದಾತುಂಡು ನನ್ನ ಇತ್ತೆಂದೇಕು ಉಪ್ಪುನು ಪಾಡುಗ. ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊನ್ಲೆ. ಉಪ್ಪುನು ಪಾಡೊನ್ನಾಕ ಪಿರೊಂತೆ ಮಿಕ್ಸ್ ಮಂತೊಂಡಾಂಡು. ಇತ್ತೆ ಯಾನು ಲಿಂಬೆ ಪುಳಿನ ಪುಂಟೊಂದುಲ್ಲ. ಅರ್ಧ ಲಿಂಬೆ ಪುಳಿನ ಯಾನ್ ದೆತೊಂದೆ. ನಿಕ್ಲೆ ಪುಳಿ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಪಿರ ಅಂಚನೆ ಮಿಕ್ಸ್ ಮಂತೊಂದುಪ್ಪೊಡು. ಮಸಾಲ ಮಾತ ರೆಡಿ ಆಯ್ನ ಬಕೈಕ್ ಚಿಕನ್ ಪಾಡೊನೋಡು. ಯಾನ್ ಮೂಲು 1 kg ದಾತು ಚಿಕನ್ ದೆತೊಂದೆ. ಬೋನ್ಲೆಸ್ಲ ರೆಡ್ಲ ದೆತೊಂದೆ. ಮಸಾಲದೊಟ್ಟಿಗೆ ಚಿಕನ್ ಸರಿಟ್ ಮಿಕ್ಸ್ ಮಂತೊನೋಡು. ಮಸಾಲೆ ಚಿಕನ್ಗೆ ಸೆಟ್ ಆಯ್ನೇಟಲವೇನು ಮಿಕ್ಸ್ ಮಂತೊಂದುಪ್ಪೊಡು. ನಮ್ಮ ಮೂಲು ಜಾಸ್ತಿ ನೀರ್ನ ಪಾರ್ದು ಬೇಯ್ಪೊಂಡ್ರೆ ಬಲ್ಲಿ ದಾಯಪಂಡ ನಮ್ಮ ಚಿಕನ್ ಡ್ರೈನ ಮಂತೊಂದುಲ್ಲ. ನಿಕ್ಲೆಗ್ ಚಿಕನ್ ಗ್ರೇವಿ ಬೋಡಿತ್ತುಂಡ ಒಂತೆ ನೀರು ಜಾಸ್ತಿ ಪಾಡೊನ್ಲಿ. ಇತ್ತೆ ಮಸಾಲೆ ಚಿಕನ್ದೊಟ್ಟಿಗೆ ಸೆಟ್ ಆವೊಂದು ಬೈದುಂಡು ನನ್ನ ಇತ್ತೆಂದೇಕು ಒಂತೆ ನೀರ್ನ ಪಾಡೊನೋಡು. ತೂಲೆ ಯಾನು ಒಂತೆ ನೀರ್ನ ಮೂಲು ಪಾಡೊಂದುಲ್ಲೆ ಮಸ್ತ್ ನೀರ್ನ ಪಾಡ್ನ ಬುರ್ಚಿ. ನಾನೆತ್ತ ಲಿಡ್ ಮುಚ್ಚಿದಂದೇನು ಬೇಯರೆ ಬಿಡೋಡು. ಇತ್ತೆ ತೂಲೆ ಒಂತೆ ಪೊರ್ತುರ್ದು ಬಕ್ಕ ಯಾನು ಲಿಡ್ನು ಓಪನ್ ಮಂತೊಂದುಲ್ಲೆ. ಇತ್ತೆ ತೂಲೆ ಏತು ನೀರುಂಡು ಕೋರಿಡಿತ್ತಿನ ನೀರು ಮಾತ ಬುರ್ತುಂಡು. ಇತ್ತೆ ಅವೇನು ಮಿಕ್ಸ್ ಮಂತೊಂದುಲ್ಲೆ. ಕೋರಿ ಬೇಯ್ತುದಿಜಿ ಒಂತೆ ಬೇಯೊಂದು ಬೈದನು ಮಾತ್ರ. ನಮ್ಮ ನಡುಟು ಚೆಕ್ ಮಂತೊಂದೆಪ್ಪೋಡು. ಪಿರಂದೇನು ಲಿಡ್ ಮುಚ್ಚಿದು ಬೇಯರೆ ಬುಡ್ಕ. ಇತ್ತೆ ತುಲೆ ಲಿಡ್ ಮುಚ್ಚಿದೆ ಯಾನು ಬೇಯರೆ ಬಿಡೊಂದುಲ್ಲ. ಇತ್ತೆ ಪಿರ ಒಂತೆ ಪೊರ್ತುರ್ದು ಬಕ್ಕ ನಮ್ಮ ಚೆಕ್ ಮನ್ಪುಗ. ಕೋರಿ ತುಲೆ ಬೀತುದುಂಡು. ಇತ್ತೆ ನೀರ್ಲ ಆಜಿದುಂಡು. ನಿಕ್ಲೆಗ್ ಡ್ರೈ ಬೋಡಿತ್ತುಂಡ ನೀರು ಜಾಸ್ತಿ ಪಾಡೋನೋಡ್ಚಿ. ಕೋರಿಡಿತ್ತಿನ ನೀರೇ ಬುಡ್ಪುಂಡು ಐಟೆ ಕೋರಿ ಬೇಯ್ಪುಂಡು. ಇತ್ತೆ ಪೆಪ್ಪರ್ ಚಿಕನ್ ಡ್ರೈನು ಪ್ಲೇಟ್ಗೆ ಪಾಡೊಂದುಲ್ಲೆ. ನಿಕ್ಲೆಗ್ ಗ್ರೇವಿ ಬೋಡಿತ್ತುಂಡ ಗ್ರೇವಿಲ್ನ ನಿಕ್ಲು ಮಂತೊನೋಲಿ. ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ ಅಂಚನೆ ಶೇರ್ಲ ಮನ್ಪುಲೆ. ಪೆಪ್ಪರ್ ಚಿಕನ್ ಡ್ರೈ ಎಂಚೊಂಡು ಪಂದು ಕಮೆಂಟ್ ಮಂತದ ಪಲ್ಲೆ. ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೋಚಿ. ಥ್ಯಾಂಕ್ ಯು.